ಪ್ರಶಾಂತ್ ರೆಡ್ಡಿ ಒಂಚೂರು ಜಂಬಾರ ನಿಶಾಂತ್ ರೆಡ್ಡಿ ಒಂಚೂರು ಜಂಬಾರ ಉಂಟು ಪಂಡ ಅದು ತುಳುತಲ್ಲ ತುಳುಟು ಜಂಬಾರ ಪಾತ್ರ ಇತ್ತೆ ಪಾತ್ರೆ ಬೇತೆ ಪಾತ್ರೆ ಕೆಲ್ಲಿಲ್ಲ ಪ್ರಶಾಂತ್ ರೆಡ್ಡಿ ಪಾತ್ರೆ ನೋಡ ಆಡ ಪಾತ್ರೆ ಉಂಟು ಜಂಬಾರ ನೋಡಿ ತುಳುಟು ಜಂಬಾರ ನೋಡಿ ಗೊತ್ತಿಲ್ಲ ಮರಡು ಕುಕ್ಕ ಅನ್ಬಿಡಿರು ಇಂಜನ ಕುಕ್ಕು ಗಿದ್ದಾಡ್ತಾನೆ ಅವನು ಕುಕ್ಕ ಅದು ಅಂಚ ಅನ್ಬಿಡಿ ಇತ್ತೆ ಅಂತಾರೆ ಇದು ಲ್ಯಾಂಗ್ ಪದಗಳು ಪದ ತುಳುತ ಅರ್ಥ ಒಂಚೂರು ವ್ಯತಿರಿಕ್ತ ಒಂದು ಇದು ಬೋರ್ಡ್ ಒಂದಿದೆ ಈ ತುಳುತ ನಿಜವಾದ ನೈಜ ತುಳು ಒಂದಿದೆ ಗೊತ್ತಿಲ್ಲ ಅವು ನೈಜ ತುಳು ನಮ್ಮ ಅಪ್ಪೆ ಭಾಷೆ ತುಳು ಮಾಡ್ಬೇಡ ಅಮ್ಮ ಅಪ್ಪೆ ಭಾಷೆ ಅವನೇ ಬರ್ತೀವಿ ಗೊತ್ತಿಲ್ಲ ಇತ್ತೆ ಒಂತೆ ಜಾಸ್ತಿ ವಿಧಿ ಮತ್ತೆ ಐಕ್ಯ ಅಪವಾದ ನನ್ನ ಕೆಲವು ಪಂತೆ ಮಸ್ತ್ ಪಂತೆ ಎಡ್ಡೆ ಕಮೆಂಟ್ ಕರ್ನಾಟಕ ರಾಜ್ಯಗಳು ಓರ್ಲಕ್ಕಿದೆ ದೇವೇಂದ್ರ ಕುಡಿದಿನ ಪೂರ ಮೂಲೆ ದೇವೇಂದ್ರ ಕುಡಿದಿನ ಮೂಲ ಪೂರ ಮೂಲೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಓಲ್ ಬೋಲೆ ಈಗ ಕುಡ್ಲ ತಪ್ಪಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆ ತಪ್ಪಲ್ಲ ಓಲ ಬೆಂಗಳೂರು ಬೋಲೆ ಓಡೆ ಮೈಸೂರು ಬೋಲೆ ಓಲ ಬೋಲೆ ಬೊಂಬೈ ಬೋಲೆ ಮಂಗಳೂರದಾಗ ಮಾಡಿದ್ರೆ ಅದು ಒಂದು ಸ್ಪೆಷಲ್ ಅಕಲೆ ಚಾಯ್ ಮುಂದೆಲ್ಲ ಕಡೆ ಅವು ನಮ್ಮ ರೆಸ್ಪೆಕ್ಟ್ ಅವು ತೆಗಿದ್ರಿ ನಮ್ಮ ತುಳುನಾಡ್ದಾಗ ನಮ್ಮ ಗಮದ ತುಳುವೆರ್ನಾದ್ರು ಕೆಲಸ ಕಾರ್ಯ ಮತ್ತದು ಇನ್ನು ಆ ವ್ಯವಸ್ಥೆ ಆ ಪರಿಸ್ಥಿತಿ ಗೊಳಿತಂದು ಹೇಳಿದ್ರೆ ಇನ್ನು ಅವು ತೆಗಿದ್ರಿ ಇನ್ನು ಬೊಂಬೈ ಕೊಂಡಾಗ ನಮ್ಮ ಹೋಟೆಲ್ ಉದ್ಯಮ ಪೂರ ತುಳುವೆರ್ನಾಗಲೇನೆ ಗೊತ್ತಲೇ ಬೊಂಬೈ ಕೊಂಡ ಹೋಟೆಲ್ ಉದ್ಯಮದ ಪೂರ ತುಳುವೆರ್ನಾಗಲೇನೆ ಪ್ರಪಂಚದ ಪೂರ ಕೊಟ್ಟ ತುಳುವೆರ್ನಾಗಲೇನೆ ಇನ್ನು ಪಿಕ್ಚರ್ ಹಾಕಿ ನಮ್ಮ ತೂಪ ಮಲಮಲ ಪಿಕ್ಚರ್ ಹಾಕಿ ನಮ್ಮ ಹೇಳಮ್ಮ ಪಣ್ಣಗೆ ಏಯ್ ಈ 5 ನಿಮಿಷ ಮಾತಾಡೋದಕ್ಕೆ 5 ನಿಮಿಷ ಮಾತಾಡೋದಿತ್ತೆ ತುಳುತ್ತೆ ಪಾತ್ರ ಚೇಂಜ್ ಆಗುತ್ತೆ ಗೊತ್ತಲ್ಲ ಈ ಪಣ್ಣೆ ತುಳುತ್ತ ಪಿಕ್ಚರ್ ಆಕ್ಟರ್ ನಂಗೆ ಉದಾಹರಣೆ ಬಗ ಅದ ಐಶ್ವರ್ಯ ನಮ್ಮ ಮನೆಯಲ್ಲ ಬರೀತ ನಿಡ್ಡೋಡ್ದಾರ ಗೊತ್ತಿಲ್ಲ ಐಶ್ವರ್ಯ ಶಿಲ್ಪಾ ಶೆಟ್ಟಿ ನಿಡ್ಡೋಡ್ದಾರ ಗೊತ್ತಿಲ್ಲ ನನಗೆ ಆ ಇತ್ತರ ಆ ಫುಲ್ ಎಂಟ ತುಳು ಪಾತ್ರೆ ಒಂಜಿ ವರ್ಡಲ್ಲ ಪಾತ್ರೆ ನಿಮಗೆ ಗೊತ್ತಿಲ್ಲ ಒಂಜಿ ವರ್ಡಲ್ಲ ಜೆಟ್ ಪುರ ಕುಲ್ಲ ಶಿಲ್ಪಾ ಶೆಟ್ಟಿ ಒಂಜಿ ತುಳು ಓದ್ತಾರೆ ವರ್ಡಲ್ಲ ಪಾತ್ರೆ ಗೊತ್ತಿದೆ ಅವು ಅಭಿಮಾನ ಅಂತ ಅವು ಇಲ್ಲರ ಪಾತ್ರೆ ತುಳುವೆ ಇದು ಗೊತ್ತಿಲ್ಲ ಶಿಲ್ಪಾ ಶೆಟ್ಟಿ ಪೂರ ಪಾತ್ರೆ ಇಲ್ಲರ ತುಳುವೆ ಗೊತ್ತಿಲ್ಲ ಐಶ್ವರ್ಯ ಹೇಳ್ತಿದ್ದು ಮಗಳ ಜನರು ತುಳುತ್ತಂತೆ ಕುಡಿನಾಗಲಿ ಸುನೀಲ್ ಶೆಟ್ಟಿ ಬೇರೆ ಈತ ಡೈರೆಕ್ಟರ್ ಪಿಕ್ಚರ್ದ ಡೈರೆಕ್ಟರ್ ಇವತ್ತು ಜನ ತುಳುವೆಲ್ಲ ವಿದ್ಯಾರ್ಥಿಗಳಿಗೆ ಇನಿ ರಾಜ್ಯಕ್ಕೆ ಗೊತ್ತಿಲ್ಲ ರಾಜ್ಯಕ್ಕೆ ತುಂಬ ರಣಗಳು ಸಂತೋಷ್ ಜಿಲ್ಲೆ ಎಂಗಲ್ಲ ಬಿಜೆಪಿದ ರಾಷ್ಟ್ರೀಯ ಸಂಘಟನಾ ಕಾರ್ಯದರ್ಶಿ ಉಡುಪಿದಾರ ನಮ್ಮ ಬಿಜೆಪಿದ ರಾಷ್ಟ್ರೀಯ ಸಂಘಟನಾ ಸಂತೋಷ್ ಜಿ ಉಡುಪಿದಾರ ಗೊತ್ತಿಲ್ಲ ನಮ್ಮನೆ ನಲ್ಲಿ ಕುಂಬಾರ್ ಕಟ್ಟಿದ್ರು 6 ಕಟ್ಟಿದ್ದಾರೆ ಇನ್ನು ಎದ್ದು ಮನದ ಒಂದೆಟ್ಟು ರಾಜ್ಯಗಳು ತುಳುತ್ತಲ್ಲಿ ಯಾಕಂದ್ರೆ ತುಳು ಪಂಡಿನ ಪದಕ್ಕೆ ಒಂದು ಭಾರಿ ತಾಕತ್ತು ತುಳು ಪಂಡಿನ ಪದಕ್ಕೆ ಒಂದು ಭಾರಿ ತಾಕತ್ತು ಗೊತ್ತಂದ್ರೆ ಅಂಚಾದ ಇನಿ ತುಳು ಪಾತ್ರ ತೊಂದರೆ ಇದು ತೊಂದರೆ ಕೊಟ್ಟು ಬರಲಿಕ್ಕೆ ಕಾಣ್ತದೆ ಈ ದಾಖಲೆಗೆ ಜೋಕಿಲೆಗೆ ಬರದಾಗ ಪಾಠ ಇತ್ತ ಎಂಗಲಿಗೆ ಇತ್ತ ಅಂಗರಗುಡ್ಡೆ ಪಾಪ ನಮ್ಮ ಅಂಗರಗುಡ್ಡೆಗೆ ಗೊತ್ತಾನೆ ಅಂಗರಗುಡ್ಡೆ ಬಂತೆ ನಮ್ಮ ಮುಗಿದ ರೈಟ್ ಸೈಡ್ ಫೋನಾಗ ಅಲ್ಲ ಪೂರ ಒಂದೆಲ್ಲ ಬರೀತಾರೆ ತುಳು ಲಿಪಿ ಬರೀತೀರಿ ಪೂರ ಕೊಟ್ಟು 10 ಕೊಟ್ಟು ಬರೀತೀರಿ ಅದು ಹೆಂಗಂತ ಹೋದರೆ ಗೊತ್ತಿಲ್ಲ ಯಾರು ಓದಲು ತಮಿಳ್ನಾಡು ಪೋಯ್ಲಕ್ಕ ಗೊತ್ತಿಲ್ಲ ತಮಿಳ್ನಾಡು ಓದಲು ಪೋಯ್ಲಕ್ಕ ಗೊತ್ತಾವನು ಅದು ಈ ತುಳುಗಂತಿನ ಜೋಕುಲು ಎರಡು ಗೊತ್ತಲ್ಲ ಆ ಒಂಜಿನ ರಸ್ತೆ 2 ರಸ್ತೆ 2 ಗೊತ್ತ ನಂಗೆ ಹೋಗ್ಬೇಕು ತುಳುತ್ತಾಗಲಿ ಗೊತ್ತಿಲ್ಲ ಹೇಗೆ ಅಂಚಿನ ಪರಿಸ್ಥಿತಿ ಇದು ದಾಬಂಡ 8ನೇ ಪರೀಕ್ಷೆದ ಸೇರಿದಾಗ ತುಂಬುದಾಗ ಮಿಸ್ಟೇಕ್ ಗೊತ್ತಿಲ್ಲ ಹೇಗೆ ಈ ತುಳುನು ಅದೇ ದುಂಬು ಸಾಧು ಪೆಟ್ಟುದ ಗೊತ್ತಿಲ್ಲ ಹೇಗೆ ಅದು ಜೈ ತುಳುನಾಡು ತುಳುನಾಡು ಬಗ್ಗೆ ಸುತ್ತು ಮಾಡಿದೆ ತುಳುಕಾದ ಆರು ತುಳುಕಾದ ಹೋರಾಟ ಮಾಡಿರ್ತಾರೆ ತುಳುಕಾದ ಎಂಗ್ಲೆಂಡ್ಗೆ ಪೋಯಿನಪ್ಪ ಏರ್ ಪೋಯಿನಾಡು ಜೈ ಪಂಡ ನಿಖಿಲ ಪಂಡ ಜೈ ತುಳುನಾಡು ಎಂಗುಲ ಪಂಡ ಜೈ ತುಳುನಾಡು ಅಂತ 65 ಮಂಟ ಹೋರಾಟ ಮಾಡ್ತಿದ್ದಾರೆ ಸಾಧ್ಯ ఒక ಎಜ್ಜೆಂತಿದ್ದಾರೆ ಅನ್ನ ಪೆಟ್ಟು ಮಾಡ್ತಿದ್ದಾರಂತೆ ಅಂಚಾದ ಎಡ್ಡ ರೀತಿಯ ಕಾರ್ಯಕ್ರಮ ಅಂದ ಒಂದು ಏನೊಂದು ರಿಕ್ವೆಸ್ಟ್ ನಿಗಳಿಗೆ ಒಂದು ಮುಗಿತಲದಲ್ಲಿ ಸಾರಲ್ಲಿ ಒಂದು ಶುರುವಾಪಿನಲ್ಲಿ ಸುಡೀಲಿ ಬಾಗಡು ಪೂರ ಜವನಿರಲ್ಲ ಜೋಕುಲೆ ಖುಷಿ ಆದ ನೂದು ಬಾಕಿದ ಕೈದ ಬ್ರಹ್ಮ ನನ್ನಲ್ಲ ಇದೆಂತಾಗ ತುಳುಟು ನೂದು ಮಾರ್ಗದ ಮಾತಾಡೋದೇ ಪೊಲಿಂದಿಲ್ಲ ಅಕ್ಕಳು ಗೊತ್ತನೇ ತುಂಬ ಕಷ್ಟ ಅಲ್ಲ ಒಂದು ಬರೀಪಿನ ಪರ ಗೊತ್ತನೇ ತುಳುಟ್ಟೆ ನೂದು ಇರ್ತಾಡ ಇದು ಬೇದ ಆಮೇನ ಏನ ನಕೆಲ ಸಿಸ್ಟಮ್ ಮುಂದೆ ತುಳು ಮುಂದೆ ತಾಕತ್ತು ಬಣ್ಣ ಒಂದು ತುಳು ಅದು ಆಗದ ಒಂದು ಭಾಷೆ ಜಾದ ಎಡ್ಡ ರೀತಿಯ ಕಾರ್ಯಕ್ರಮ ಇಲ್ಲ ವ್ಯವಸ್ಥೆ ಇಲ್ಲ ಅಂಡಲ್ಲ ಎಡ್ಡ ರೀತಿಯ ಕಾರ್ಯಕ್ರಮ ಮಾತಿರ್ಲ ಈ ಕಾರ್ಯಕ್ರಮ ಕೈ ಜೋಡಿಸಿದಾಗ ಮಾತಿರ್ಲ ತುಳು ಲಿಪಿನ ತುಳು ಭಾಷಣ ಮಾಡ್ಬೇಕು ఆయన ತುಳುಟೆ ಭಾಷಣ ಮಾಡ್ಬೇಕ ಕಚರಕ್ಕ ಭಾಷಣ ಮಾಡ್ಬೇಕ ఆయన ತುಳುಟೆ ಭಾಷಣ ಮಾಡ್ಬೇಕ ಅಂಚೆನೆ ತುಳುನು ಬರೇಪುಲ ಅಂಚಿಲ ನಮಲ ಒಂಚೂರು ಗಮನ ಕೊಕ್ಕ ಬನ್ನದು ಪಾತ್ರ ಮುಖ್ಯದಿಂದ ನಿಖಲೆ ಮಾತೆಗಳ ಕಠಿಣ ಆಶೀರ್ವಾದವನ್ನು ಕೂಡ ಪಾತ್ರ ಮುಖ್ಯದಿಂದ ಜೈ ಹಿಂದ್.